ನಮಸ್ಕಾರ ಪೋಪನ ನಾಮ. ನೀ ಪೋಪುಣೆ ತೂಲೆ ಮುಲ್ಪದ ಸಾದಿ ತೂಲೆ. ಇಂದು ಕಲ್ಲು ಮುಳ್ಳು ತಾ ಸಾದಿ ನಮ್ಮ ಇತ್ತೆ ಪೋಪುಣವು. ಓಂಡಿ ತೈಕ್ ಕಲ್ಲು ಮುಳ್ಳು ಪೂರ. ಅವು ದುಂಬು ಇತ್ತಂಡು, ಇತ್ತೆ ಇದ್ದಿ. ಇಂದು ಎಡ್ಡೆ ಮುಂಚಿದ ಬಲ್ಲು. ಈ ಬಲ್ಲನ್ನು ತಾರೆಕ ಬಿಡೋಲಿ, ಕಂಗು ಬಿಡೋಲಿ, ಮರಕ್ಕೆ ಬಿಡೋಲಿ, ಕುತ್ತ ಉಂತನ ಇನ್ನ ತಿಗಲೆಕಲ ಬಿಡೋಲಿ. I, ಒಂದು ಕೊಕ್ಕದ ಮರ. ನೆಟ್ಟ ಕೊಕ್ಕ ಆಪುಂಡು. ನೆಟ್ಟ ಕೊಕ್ಕ. ಐಟ್ ಬೊಕ ತಾರೆ ಆಪುಂಡ. ಇಂದು ಎನ್ನ ಅಜ್ಜರ್ನ ಪರ ಇಲ್ಲಿ. ಅವು ತೂನಗನೆ ಗೊತ್ತಾಪುಂಡು ಪರ ಇಲ್ಲ ಅಂತ. ಐಟ್ ಬೊಕ ಪರ ಅಂದ್ ಪನ್ಪುನ ಅಗತ್ಯ ಅಲ ಇದ್ದಿ. ಇದು ಪೆತ್ತೈಜಂದನ ಕೊಟ್ಟಿಗೆ ಕೊಟ್ಟಿಗೆ. ಕೊಟ್ಟಿ. ಕೊಟ್ಟೆ ಅಟ್ಟಿ ಅಟ್ಟಿ ಪೆತ್ತೈಜ ಇಟ್ಟು. ಪೆತ್ತ ಇದ್ದಿ, ಬಾಕಿ ಮಾತ ಉಂಡು. ಬಾಕಿ ಮಾತ ಉಂಡು. ತೂಲೆ. ಒಳ್ಳೆ. ತೂ. ಇಜ್ಜಿ ತೋರ್ಚಿ. ಝೂಮ್ ಆಪಜಿ, ತೂವೇರ ಆಪಜಿ. Guys, model, guys, model, model. This is model. ತಿರ್ತು ಬೂಡ್ದಿನ ಮಾಡಲ್. ಇದು ತಿರ್ತು ಊರಿನ ಮಾಡಲ್. ಅವು ಈ ತಾರ ಇರ್ತು ಪಿಂಕ್ ಪಿಂಕ್ ಜಾರ್ದ ಬೂಡ್ದು ತುಲೆ ಗೈಸ್, ಒಂಜಿ ಮಾಡಲ್. ರೆಡಿ ಆತುಂಡು. ಅಂದು ಜಾರ್ದ ಜಾರ್ದಿಂಚ ಬೂರುಂಡು ಗೈಸ್, ಇಂತ ತಿರ್ತು. ಬಡಲ್ಲ ಬುರುಂಡು. ಪಡಕ್ಕ ಬೂರುಂಡು. ಪಡಕತ್ತೆ, ಬಡಲ್ಲ ಬುರುಂಡು. ಬಡಲ್ಲ ಅತ್ತು, ಪಟಕ್. ಪಡಕ್ಕ. ಪಟಕ್ಕ ಅತ್ತು, ಬಡಲ್ಲ. ಐನೊಂಜಿ ಹೋಯ್ತದುಂಡಾನೆ ಸೌಂಡ್ ಗೊತ್ತಾಗುಂಡತ್ತ. ಇಂಚ ಬರ್ಬುಂಡು, ಮಿಸೈಲ್ ಬುಡ್ದುಂಡು ಬಿರವು. ಅವು ಬುಕ್ಕದ ಅವು ಅಜ್ಜಿ ಮಾತ್ರ ಇಪ್ಪುನಗ ಬುರು. Guys, Guys. Block ಆತಂಡ guys. Guys, block, road block. How we go? Tell, tell how we go. ಅಂಚೆ ಪೋಯರ ಆ ಒಂದು ಯಾನ್ ನೆನಪುಜಿ. ಅಂಚಿಗೆ ಮಸ್ತ್ ದಾದವಂತ ಕಾಡು ಪ್ರಾಣಿಗಳು ಇಪ್ಪುನ ಅಂಚಿನ ಜಾಗೆ. ಐಕ್ ಒಂಜಿ ಮಡಲ್ ಅಡ್ಡ ಬುರ್ತುಂಡು, ಪೋಯರ ಸಾದಿದ್ದಿ, ಬ್ಲಾಕ್. ಅಡ್ಡದಿದ್ದರು ಮಲ್ಲ ಮಲ್ಲ ಕಾಡು ಪ್ರಾಣಿ ಅರ್ಧ ಇಂಚಿಗೆ ಬರ್ಪುಜಿ ಅಂದುಂಡ. ಐಕ್ ಮಡಲ್ ಅಡ್ಡ ಇರ್ತದೆ. ಮಡಲ. ಪ್ರೇಕ್ಷಕರಿಗೆ ತೋಯ್ಪಾಲೆ. ಕಮನ್ ಗೈಸ್, ತುಲೆ ಗೈಸ್. ಮಡಲ್ ಅಡ್ಡ. ಅಂದು ಅಂಚಿರ್ದು ಇಂಚಿಗೆ ದಾಲ ಇಜ್ಜಿ, ಇಂಚಿರ್ದು ಅಂಚಿ ದಾಲ ಇಜ್ಜಿ. ಬೊಕ ಅಂಚಿಗೆ ಪೋಯರ ಆಪುಂಡು ಇಂಚ ಈ ಮಡಲ್ ಇಂದು ದೇರ್ಪಡಂಡ ನೆಕ್ ಒಂಜಿ ವಿಶೇಷವಾಯಿನ ಟ್ರೈನಿಂಗ್ ಬೋರ್ಡು. ಈ ಮಡಲ್ನ ಇಂಚ ದೇರ್ಪೆರ ಅಲ್ಲಿ ಇಂಚ ಅಡಿಕ್ ಬತ್ತದ ಇಂಚ ದೇರ್ಪೋಡು ಆತನಕ ನಿಕ್ ಪಾಸ್ ಆವಡ್. ಇಂದು ಇಂಚ ಪಾಸ್ ಆತು ಗೈಸ್. ಇಂಚ ಬತ್ತದ, ಇಂಚ ಬತ್ತದ, ಇಂಚನೆ ದಿನೋಡು ದಾನೆ ದಂಡ ಪ್ರಾಣಿக்கு ಬರ್ತೀರಿ, ಸೇಫ್ಟಿ. Wow, amazing, wow. ಇಂದು Come on. ನಮ್ಮ ಈ ಕಾಡಟ್ ಈ ಊರುಟು ಇಂಚ ಇತ್ತನರ್ಥ ನಮ್ಮ ನೆತ್ತ ಬಗ್ಗೆ ಸ್ಪಷ್ಟ ಉಂಡು. ನಿಕ್ಲು ಇಂಚಿ ಬರ್ಪುನ ನಾಂಡ ನಮ್ಮನಂಚಿ ನೇರನ ಒಂಜಿ ಗೈಡ್ ಲೆತ್ತೊಂದು ಬರ್ತದೆ. ನಿಕ್ಲು ನೆಟ್ಟೆ ಪೋಪುನೆ ಬಾರಿ ಎಡ್ಡೆ ಮೈ. ಬೊಕ್ಕ ರಿಸ್ಕ್. ಬೊಕ್ಕ ಇಂಚಿನ ಊರದಲ್ಲ ಟ್ರೈನಿಂಗ್ ಹೊಡಿತಂಡ ಅಚ್ಚನ ಕಾಂಟ್ಯಾಕ್ಟ್ ಮಲ್ಪಲೆ. ನಂಬರ್ ಆಜನಂಟ ನಿಕೇನ್ಲಿ. ಯಾನು ಗೊತ್ತಿಜ್ಜಿ. ಎಂಗ ಬಾಯಿ ಅಡಿಜ್ಜಿ ಅದು ನಾಮ ಡಿಸ್ಕ್ರಿಪ್ಷನ್ ಕೊರ್ಪಣಾಮ ಆಯನ ನಂಬರ್. ಟ್ರೈನಿಂಗ್ ಲೆಪ್ಲಿ ಗಾಯ್ಸ್. ಒಂದು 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 ದಾದಾಜಿ. ಗೈಸ್, ಇಂದು ಗುಂಡಿ ಗೈಸ್. ಗುಂಡಿ. ಗುಂಡಿ. ಗುಂಡಿ ಗೈಸ್. ಇಂದು ದುಂಬುದ ಕಾಲಾಟ ಅಜ್ಜೆರ್ ನಿಧಿ ಹೋಗುದು, ನೆಟ್ಟು ನಿಧಿ ದಿಕ್ಕುದುಂಡು ಗೈಸ್. ಅವು ನಿಧಿತ್ತ ಗುಂಡಿ ನೆನಪು ಕೊಡತ್ ಇತ್ತಲ ಅಂಚನೆ ಬಜಾಜ್ ಇಂಜದ ಇರ್ತೇವೆ. ಬಜಾಜ್. ಬಜಾವ್, ಬಜಾಜ್ ಬೈಕ್, ಬಜಾವ್. ಬಜಾವ್, ಕಜಾವ್. ಕಜಾವ್, ಕಜಾವ್ ಅನ್ಕುನದ, ಬಜಾವ್ ಅನ್ಕುನೈತೆ, ಬಜಕ್ಕುರೆ. ಬಜಂಟೆ. ಬಜಂಟೆ ನಂಡ ಅಂಬಿ ಉಣುಗುಣ ಕಾಪುನ ಬಜಂಟೆ. ಒಂಜಿ ನಮ್ಮನ ಈ ಹಲ್ಲಿ ಇಟ್ಟಿತ್ತದ ತುಲೆ ಮೇನ ಅವಸ್ಥೆ. ಬಜಂಟೆ ನಂಡದ ಅದನ್ನು ಗೊತ್ತಿದ್ದಿ. ಬಜಂಟೆ ನಂಡ ಅಂಬಿನ ಉಣ್ಗಾತ್. ಡ್ರೈ ಅಂಬಿ. ಡ್ರೈ ಅಂಬಿ. ಡ್ರೈ ಅಂಬಿ. ಡ್ರೈ ಫ್ರೂಟ್ಸ್ ಅಂಚನೆ ಡ್ರೈ ಅಂಬಿಗೆ ಬಜಂಟೆ ಅನ್ಪುಣೆ. ಅಂದಂದು. ಅವು ಮಸ್ತ್ ದುಂಬುದ ಕಾಲಾಟ ನಮ್ಮ ಬೊಲ್ಪುಗಳು ಹಾಕದ್ ಅಂಬಿನ ಪೆಜ್ಜಾರ ಪೋಂದಿತ್ತ ಬೊಲ್ಪುಗು ಪೆತ್ತನ ಅಂತ ಲಕ್ಕಾತ್ ಪೆತ್ತದ ಅಡಿಟ್ ಅಲ್ಪ ಇಪ್ಪುಂಡು ಅಂಬಿ ಅಂತ ಐನಂತ ಪೆಜ್ಜಿತ್ತು ಬತ್ತದ. ಕೆಲವೆರ ಅಂಬಿನ ಇಂಚ ಉಂಡೆ ಮಂತದ ಒಂಜಿ ಗೋಡೆಗೆ ಪಚಕ್ ಮಂತದ ಇಡ್ಯಾರ ಉಂಡು ಉಂಗಾರ ಒಡ. ನೆಗ್ಲೇಕ ಒಂಜಿ ಸೀನ್ ಬೋಡಿತನ ನಮ್ಮ ಬೋಡಿತನ ಮಲ್ಪೊಳಿ. ಅವು ಬರ್ಚಿ. ಮಲ್ಪೊಳಿ. ಇಜ್ಜಿ. ಇಂಚ ಉಂಡೆ ಮಲ್ದು ಪಜಕ್. ಗೋಡೆಗೆ ಅವು ಉಣ್ಗುತ್ತು ಐನು ಪೊತ್ತಾಯರ ಆಪುಂಡು, ಮಸ್ತೆಗ್ ಉಪಕಾರ ಆಪುಂಡು. ಅಂಚ ಅಂಚ ಇತ್ತೆ ಇತ್ತ ಜೋಕ್ಲು ಏರ್ಲ ಅಂಚ ಭಜಂಟೆ ಪೆಜ್ಜಾರ ಅಂಬಿ ಪೆಜ್ಜಾರ ಅಂತ ಪೋಪುನ ಯಾನ್ ತೂತುಜಿ. ಇತ್ತೆದ ಒಟ್ರಾಸಿ ಪೋಪುನೆ ಮೊಬೈಲ್ ಪೆಜ್ಜಾರ ಮಾತ್ರ. ಅಂದು. ಬೇತೋ ಇಕ್ಕಳ ಪೂಜ. ರಪಕ್ಕ ಬೋದು ಮೊಬೈಲ್ ಪೇಜಿತ್ತು ಅಲ್ಪ ಕಟ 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 ಕಟ. ನಾವು ಅಲಂಚನೆ ಏರೆ ಬಂದು ಮಲ್ಲ ಸುಬಾಗಿರ ಲೆಕ್ಕ. ಗಾಯ್ಸ್, ನೀರು. ಅಲ್ಲ ಗೈಸ್, ಒಂದು ನೀರು, ತೋಟದ ನೀರು. ತೋಡು ಡಿಪ್ಪುಂಡು ತೋಡ್ದ ನೀರು. ತೋಟದ ನೀರು ತೋಡು ಇಪ್ಪುಂಡು, ಸುದೆತ್ತ ನೀರು ಸುದೆ ಡಿಪ್ಪುಂಡು. ಪ್ರತ್ಯೇಕವಾದ ಇಂದು ನಿಕ್ಲೆ ಗೊತ್ತಾವಡ ನಾವು ದಯಮಂಡ ತೋಟದ ನೀರು ಯಾಪಾಕ್ಲ ತೋಡು ಇಪ್ಪುಂಡು. ತೋಡು ಡಿಪ್ಪುಂಡು. ಸುದೆತ್ತ ನೀರು ಯಾಪಾಕ್ಲ ಸುದೆಟ್ಟೆ ಇಪ್ಪುಂಡು. ಅಂಚನೆ ಕಡಲ್ತ ನೀರು ಇಂದು ಭಯಂಕರ ಡೇಂಜರ್. ಕಡಲ್ತ ನೀರು ಕಡಲ್ಟೆ ಇಪ್ಪುಂಡು. ಅಂದ್ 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 ಬೊಕ ಅಂದು ಬಾಯಿ ಬಾಯಿ ಚೌದ. ಗುವೆಲದ ನೀರು. ಗೋವಿಲ್ದ ನೀರು ಗೋಲ್ಡ್ ಡಿಪ್ಪುಂಡು. ಗುವೆಲ ಕೆದುತ್ತ ನೀರು ಕೆದುಟ್ಟು ಇಪ್ಪುಂಡು. ಅಂದ್. ಆಂಡ ಕಪ್ಪೆ, ಕಪ್ಪೆ ಒಂಜಿ ವಿಶೇಷವಾಯಿನವು. ಕಪ್ಪೆ ತೋಡುಡ್ಲ ಇಪ್ಪುಂಡು, ಗುವೆಲ್ಟ್ಲ ಇಪ್ಪುಂಡು, ಕೆದುಟ್ಲ ಇಪ್ಪುಂಡು. ಅಂಡ ಗುವೆಲ್ದ ಇಪ್ಪುನ ಕಪ್ಪೆ, ಕೆದುಟ್ಟು ಇಪ್ಪುನ ಕಪ್ಪೆ, ತುರುಡು ಇಪ್ಪುನ ಕಪ್ಪೆನ ಎಂಚ ನಾರ್ತು ಪತ್ತುನೆ ಎಂದು ಪಂಡ ನಮ್ಮ ಕಪ್ಪೆಟನ ಕೇನುಡಾಪುಂಡು ಓಳಿತ್ತ. ಹಲೋ ಗೈಸ್, ಒಂದು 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 ಇಂದು ತಿಮಿಂಗಿಲ ಗೊತ್ತ ಮುಳುದುಲೆ ಅಲ್ಪ ತುಯಾರ ನನ್ನ ಮುಳುದುಲೆ ನೆರ್ತ ಮೀನು ಪತ್ತುನೆ. ಮುಗುಡುನು ಮೂಲು ಪಾಡುನೆ, ಸೂಟು ಪಾಡುನೆ, ಸೂಟು ಪಾಡುನೆ. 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 ತಿನ್ಪುನೆ. ಐನು ತಿನ್ಪುನೆ. ಆತಿ. ಹೌದು, ಡೆಂಜಿ ಮೀನು ಇನ್ನುವಂತ ಲೈವ್ ನಮ್ಮ ಡಿಶ್ ಮನ್ಪುನೆ ಮೂಲೆ. ಬುಕ್ಕ ಅವು ಅಲ್ಪ ಒಂಜಿ can ತೋಜುಂಡತೆ. ಎಸ್. ಅವು ನಮ್ಮನ ಸಂತುನ ಬಟ್ಟು ವಿಲಿಸ್ ಇಕ್ಕೇತ ಒಂಜಿ ಪ್ರೊಸೀಜರ್. ಅವು ಗಂಗಸರ ಐಟ್ ಮುರ್ಕಾದಿತ್ತ ಇನ್ನ ಸ್ಮೆಲ್ ಪೋಯರ ಬೋಡಾತ್ ನೀರು ಟಂಚ ಮುರ್ಕಾದಿಡ್ತಾನೆ. ಬೊಕ ಮೈನ್ ವಿಷಯ ದಂಡ ಈ ಭಾಗಟ್ ಪೊಲೀಸ್ ನಕ್ಲು ಬರ್ಪುನೆ ಕಮ್ಮಿ. ಅಂಚಾದ ನೆಕ್ಲು ದಿನಾಲ ಬೈಪ ಒಂದಿಪ್ಪೇರು. ನಿಕ್ಲಿಗೆ ಏನೆಲ್ಲ ಪೊಲೀಸ್ನ ಕಾಂಟ್ಯಾಕ್ಟ್ ಇತ್ತಂಡ ಹೊರ ನಿಕ್ಲು ನೀಲೆಲ್ಲ ಬರ್ಪಾಲೆ ಕೈ ಸಮೇತ 5-10 ಲೀಟರ್ ಪತ್ತೊಂದು ಹೋಳಿ. ಇತ್ತೆ ಸೀಸನ್, ಪರಂದದ ಸೀಸನ್. ಎರಕಂಡ ಬೋಡಾಂಡ ಸಂತುಕು ಕಾಂಟ್ಯಾಕ್ಟ್ ಅನುಪುಲೆ, ನಂಬರ್ ಡಿಸ್ಪ್ರಿಸ್ಪ್ರಿಸ್ಪ್ರಿನ್ ಕೊರ್ಪ. ಎನ್ನನ್ ಕಾಂಟ್ಯಾಕ್ಟ್ ಮಲ್ತಂದು ದಾಳ ದಿಕ್ಕಂದು ಎಂಕೆ ಯಾವ್ಜಿ ಬುಕ್ಕತ್ತ ನಿಕ್ಲೆ ಕೊರ್ಪುಂಡು ಮಾರಲ ದಾಲಜ್ಜಿ. ಸಂತು, ಒಂಜಿ ನಿಮಿಷ, ಒಂಜಿ ಮರ್ತು ಉಂಡಿಯ ಪನ್ಯರ ಬುರ್ತು ಸಾಯ್ತಾನ. ಆವ ಪಂಡ. ಪೋಯ್ ನಮ್ಮನ ಊರುತ ಐತೆ ವಿಶೇಷ. ಈತೆ ಉಂಡು, ನಲ್ಲ ಉಂಡು ಎಲ್ಲ ಪಂಡ. ಎಲ್ಲ ಪಂಡ. ನಾನೆಲ್ಲ ಬೇಸ್ ಉಂಡು ಇಂಚಿನೆ. ಬಾಯ್. ಬಾಯ್. Good night. Like ಅನ್ನೊಂಜಿ ಈ ವಿಡಿಯೋ ಇಷ್ಟ ಅನ್ನೊಂಜಿ ಲೈಕ್ ಕೊರ್ಲೆ ಅವೇ. ಬಾಯ್, ನಮಸ್ಕಾರ. ಅಂಡಪ್ಪಗ. ಯಾವ ಮರ ಬಂದು ಮಲ್ಪೋರ ಯಾರು? ಬಂದನ ಬಂದ ಇನ್ನು ಕರ್ಕೋತ.